ಹಲೋ ಹಾಯ್ ನಮಸ್ತೆ ಸೋಲ್ಮೇಲು ಬಕ ಎಂಚಲ್ಲರ್ ಮಾತಾ ಇನಿತ ಯಾನು ವಿಡಿಯೋಡು ಕಂಟೆಂಟ್ ದಾದ ಪನ್ನಗ ಇನ್ಸ್ಟಾಗ್ರಾಮ್ ದ ಟ್ರಿಕ್ ದ ಬಗ್ಗೆ ಎಂಚ ಪನ್ನಗ ಕೆಲವರಿಗೆ ಕನ್ನಡದ ಅರ್ಥ ಆಪುಜಿ ಅಂಚ ಅದು ತುಳುಟ್ಲ ಮಂತೊಂದುಲ್ಲೆ ಕನ್ನಡಡ್ಲ ಮಂತದೆ ಇತ್ತೆ ತುಳುಟ್ಲ ಮಂತೊಂದುಲ್ಲೆ ದಾಯ್ ಪನ್ನಗ ನಮ್ಮ ಮಕ್ಳಿಗೆಲ್ಲ ಗೊತ್ತಾವಡ್ ಬಂದು ಅಂಚ ಅದು ಪುನಗಿತ್ತೆ ನಮ್ಮ ಇನ್ಸ್ಟಾಗ್ರಾಮ್ ದ ಫಸ್ಟ್ ದ ಟ್ರಿಕ್ ದಾದ ಪನ್ನಗ ನಮ್ಮ ಶೇರ್ ರೀಲ್ಸ್ ಪೂರ ಹೈಯೆಸ್ಟ್ ಇತ್ತೆ ತಗೊಂಡು ಉಪ್ಪರ್ ಇನ್ನು ಶೇರ್ ಮಂತೊಂದು ಉಪ್ಪರ್ ಫ್ರೆಂಡ್ ನಕ್ಲಿಗೆ ಅಂಚ ಏನಿತ್ತೆ ಶೇರ್ ಎಂಚ ಮನ್ಪುಣು ಸುಲಭ ಮನ್ಪುಣಗ ಶೇರ್ ಬಟನ್ ಉಪ್ಪುಂಡತೆ ಐನು ಪ್ರೆಸ್ ಮಂತ್ ಪತ್ತೊನ್ಲೆ ಐಟ್ ಪಕ್ಕ ನಿಕ್ಲ ಫ್ರೆಂಡ್ ನಕ್ಲ ಪ್ರೊಫೈಲ್ ಬರ್ಪುಂಡು ಐಕ್ ಜಸ್ಟ್ ಕ್ಲಿಕ್ ಮಂತ್ ಅಕ್ಲಿ ಶೇರ್ ಆಪುಂಡು ಅಂಚನೆ ನೆಕ್ಸ್ಟ್ ಪನ್ನಗ ರೆಡ್ಡನೆ ಟ್ರಿಕ್ ದಾದ ಪನ್ನಗ ನಿಕ್ಲ ಇತ್ತ ಫ್ರೆಂಡ್ ನಕ್ಲ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಹ್ಯಾಕ್ ಆದುಪ್ಪುಂಡು ಐನ್ ಹ್ಯಾಕ್ ಮನ್ಪುಣ ರಿಪೋರ್ಟ್ ಮನ್ಪುಣ ಇಂಚ ಹ್ಯಾಕ್ ಆದುಪ್ಪುಣ ರಿಪೋರ್ಟ್ ಮನ್ಪುಣ ಇಂಚ ಪನ್ನಗ ಜಸ್ಟ್ ನಿಕುಲು ಸಿಂಪಲ್ ಮೊಬೈಲ್ ಅನ್ನು ಜಸ್ಟ್ ಶೇಕ್ ಮಂತುಲೆ ಅಪ್ಪ ರಿಪೋರ್ಟ್ ಬರ್ಪುಂಡು ಐಟಿ ಫಸ್ಟ್ ನಿಕ್ಲು ಸೆಟ್ಟಿಂಗ್ ಪೂರ ಪೋದು ಮಸ್ತ್ ನಿಕ್ಲಿಗೆ ಅದಲ್ಲ ಆತ್ ಬಂಗಂತಿಜ್ಜಿ ಇತ್ತೆ ಫುಲ್ ಅಪ್ಡೇಟ್ ಆವೊಂದುಂಡು ನೆಕ್ಸ್ಟ್ ವಿಡಿಯೋ ಪೂರ ಪಣೊಂದು ಓಪೆ ನಿಕ್ಲಿಗೆ ಮಸ್ತ್ ಟ್ರಿಕ್ ಬೈದನು ಅಂಚನೆ ಮೂಜಿನ ಟ್ರಿಕ್ ಪನ್ನಗ ದಾದ ಪನ್ನಗ ನಿಕ್ಲು ಇತ್ತೆ ಸರ್ಚ್ ರೀಲ್ಸ್ ಪೂರ ಸರ್ಚ್ ಮಂತೊಂದು ಉಪ್ಪ ಸರ್ಚ್ ಮನ್ಪುಣ ಸರ್ಚ್ ಬಟನ್ ಬೋದು ಬಿರೈಟ್ ಪುದಾರ್ ಪೋಡು ಆನ ಅಂಚಜ್ಜಿ ಜಸ್ಟ್ ಸರ್ಚ್ ಬಟನ್ ಉಂಡು ಅಲ್ಪ ತಿರುಗ್ತಿರು ತೋಜುನ ಆ ಸರ್ಚ್ ಬಟನ್ ಪ್ರೆಸ್ ಮಂತದ್ದು ಬತ್ತಲೆ ನೆಕ್ಸ್ಟ್ ನಿಕಲ್ ದಾದ ತೀರುಂಡ ಪಾಡ್ಲೆ ತುಲೆ ಟ್ರೈ ಮನ್ಪ್ಲೆ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪ್ಲೆ ಓಕೆ ಬಾಯ್.